Welcome back to my YouTube channel. Nikol Tuvondullaru Bhavya Rithesh Tulu vlogs to find. Ini ya vlog na kaane start madulla. Kaane gante mulpa 11 on battanu urdu 12:30 on battanu. So ini yana ee channel do onju posa type video madulla. Idu mutta vlog matunte vijina cooking channel vijina baleda videos madunte. ini yana onji most watched most viewed video madulla challenge. So I must do on this comment naga YouTube do mast jaasti ee challenge videos bantu. So ina inkulo decide mantu challenge videos edde upload pandu. So anta bottle lincha flip mante ani madulla full family mattalla inna dubai pura full family mattalla nama ulpa tule ಮಾತೆಲ್ಲ ಇಷ್ಟ ಪನ್ನಿಂದಾನ so interesting ಆದ ಫುಡ್ ಚಾಲೆಂಜ್ ನಾನು ಇಂಚನ್ ಚಾಲೆಂಜ್ ಸೆಟ್ ಮಾಡಂದು ಚಾನೆಲ್ ನಿಕ್ಲೆ ಇಂಚನ್ like ಬೋರ್ಡ್ ಪಂತ ಓ ಚಾಲೆಂಜ್ ಬೋರ್ಡ್ ಇಂಚನ್ ಮನ್ ಪೋಟ್ ಪಂದ ಇಷ್ಟ ಆಯ್ತು ನಿಕ್ಲಿ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಪ್ಲೆ ನಾನು ಅಂಚಿನ ಚಾಲೆಂಜ್ ಮನ್ಪೆ ಟ್ರೈ ಮನ್ಪೆ so ಇಂತ ವಿಡಿಯೋ ಸ್ಟಾರ್ಟ್ ಮನ್ಪಕತಿ ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಒಂದು ಎಂಜ ಈ ಚಾಲೆಂಜ್ ಎಂಜ ಮನ್ ಎಕ್ಸ್ಪ್ಲೇನ್ ಮನ್ಪೆನ ಉಂದಮ ಬಾಟಲ್ ಫ್ಲಿಪ್ ಮನ್ಪೊಡು ಫ್ಲಿಪ್ ಮನ್ತಿಬೋಕ ಅವು ಟೇಬಲ್ ಮಿತ್ ಸರ್ತ ಉಂತುಂಡ ಒಂದೇ ಚಾನ್ಸ್ ಒಂಜನ ಬಡ ಮಲ್ಟಿಪಲ್ ಚಾನ್ಸ್ ಉಂಡು ಮಾತ್ರ ಫಸ್ಟ್ ಮನ್ನಾಗ ಒಂದೇ ಚಾನ್ಸ್ ಏನು ಕರೆಕ್ಟ್ ಫ್ಲಿಪ್ ಬೋರ್ಡು ಅಕ್ಲೆಗೆ ಒಂಜಿ ಗಿಫ್ಟ್ ಸೊ ಇನ್ನಿ ಏಕಲ ಗಿಫ್ಟ್ ದಾದ ಪಂಡ ಸಮೋಸ ಸೊ ಏದೇ ಕರೆಕ್ಟ್ ಫ್ಲಿಪ್ ಬೋರ್ಡು ಅಂಚ ಅಕ್ಲಿ ಒಂದು ಸಮೋಸ ಸೊ ಅವು ಇಂಥ ಗೇಮ್ಸ್ ರೂಲ್ಸ್ ಸೊ ತುಕ್ಕ ಏರಿಕ್ ಜಾಸ್ತಿ ಸಮೋಸ ತಿಕ್ಕುತ್ತುಕ್ಕ ಏ ಫ್ಲಿಪ್ ಮಂತದ ಬಾಟಲ್ ಕರೆಕ್ಟ್ ಆದ ಟೇಬಲ್ ಮಿತ್ತುಂತಾವೆ ತುಕ್ಕ ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಸೊ ಇನ್ ದ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಾರೆ ಲೆಟ್ಸ್ ಗೆಟ್ ಸ್ಟಾರ್ಟ್ Rithi first Rithi ready first Rithya okay ready 1 2 oh shit kita iya kita okay only winner next Oh no! I'm a boss. Without practice, it's the motherfucking Eagle Double G. Snoop Dogg! ಮಾತೆಲ್ಲ ಕಟ್ಕೊಂಡಂತೆ ಆ 1 ಮಂತ್ ಆರೆ ಇನ್ನ Pon, pura pon. ಲಾಸ್ಟ್ ಒಂದೇ ಸಮೋಸ Ayyo, diva. Rithi ಸಮೋಸ Rithiಗೆ ಓಕೆ ಸರಿ ಬಟ್ ಓ ದರ್ಶನ್ ಆದಿನಾರೆ ಸೊ ಇಂಥ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ಹತ್ತೆ ಮಾಡೋಣ ಮಾತೆ ನಾವು ಪ್ರಾಕ್ಟೀಸ್ ಮಾಡ್ತಂತ ಅವ್ರ ಅಮ್ಮ ಒಟ್ಟೆ ಪ್ರಾಕ್ಟೀಸ್ ಮಾಡ್ತಂತಿರು ಆಡಿ ವಿನ್ನ ಲಾಸ್ಟ್ಗೆ ಸೊ ತುಕ್ಕ ನೆಕ್ಸ್ಟ್ ನಿಕ್ಲಿ ಇಂಚಿನ ಚಾಲೆಂಜ್ ಬೋರ್ಡ್ ಮತ್ತೆ ಕಮೆಂಟ್ ಮಾಡ್ಲಿ ಪಿರೊಂದು ಚಾಲೆಂಜ್ ಬಂದು ಉಂಡು ಎಂಕ ಮೈಂಡ್ ಸೊ ಮಂತೊಂದುಲ್ಲ ಸೊ ಒಂದು ಇತ್ತೆ ಬರ್ಕೊಂಡು ಲೈವ್ ಆ ಪಿರೊಂದು ಚಾಲೆಂಜ್ ಒಂದು 2-3 ದಿನ ಬುಡ್ದು ಬರ್ಕೊಂಡು ಸೊ ಮಾತೆಲ್ಲ ಇಂಚನೆ ವಿಡಿಯೋ ಸಪೋರ್ಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಥ್ಯಾಂಕ್ ಯು ತುಯಿನ ವಿಡಿಯೋ ಎಲ್ಲ ವಿಡಿಯೋ ತಿಕ್ಕ ಬಾಯ್